ಮಾತೆರೆಗ್ಲಾ ಸೊಲ್ಮೆಲು ಯಾನ ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲಾ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಇನಿ ಮುಲ್ಪಯನ್ ಕೊಡ್ಡಾಯಿ ಮೀನ್ದ ಗಸಿ ಮಲ್ತೊಂದುಲ್ಲೆ. ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಇಂಚವರ ಕೊಡ್ಡಾಯಿ ಮೀನ್ದ ಗಸಿನ ಖಂಡಿತ ಇಲ್ಲಲ್ ಮಲ್ಪುಲೆ. ಐಕೆ ಯಾನೊಂಜಿ 10 12 ಕೆಂಪು ಮುಂಚಿನ ಚೂರು ತಾರದೆಣ್ಣೆ ಪಾಡ್ದ್ ಪೊತ್ಪುವೆ ಶುರುಕು. ಉಂದು ಒಂಜಿ 2 ನಿಮಿಷ ನಮ ಪೊತ್ಪೊಡು. ಅವೆಡ್ ಬೊಕ್ಕ ನೆಕ್ ಒಂಜಿ ಕಾಲ್ ಚಮಚದಾತ್ ಎಡ್ಡೆ ಮುಂಚಿ, ಒಂಜಿ 10 ಬಿತ್ತ್ ಮೆತ್ತೆ, ಇದೊಂಜಿ ಕಾಲ್ ಚಮಚನೆ ಆಪುಂಡು. ಅವೆಡ್ ಬೊಕ್ಕ ಒಂಜಿ ಚಮಚದಾತ್ ಜೀರಿಗೆ, 3 ಚಮಚದಾತ್ ಕೊತ್ತಂಬರಿ ಎಲ್ಯ ಚಮಚಡು ಪೂರ ದೆತೊಂದಿನಿ ಯಾನ್. ಉಂದೆಲ್ಲ ನಮ ಒಂಜಿ 2 ನಿಮಿಷ ಪೊತ್ಪುಗ. ಯಾನ್ ಗ್ಯಾಸನ್ನು ಲೋ ಫ್ಲೇಮ್ಡೆ ದೀತೆ. ಇತ್ತೆ ಒಂತೆ ಪೊರ್ತು ಆಕಿನ ನಮ್ಮ ಮುಲ್ಪ ಓಮ ಪಾಡ್ಗ. ಓಮ ಎಲ್ಯ ಚಮಚಡು ಒಂಜಿ ಅರ್ಧ ಚಮಚದಾತ್. ಉಂದೆನ್ ನಮ್ಮ ಓಮದ ಕಮ್ಮೆನ ಬನ್ನಿಟ ಚೂರು ಪೊತ್ಪುಗ. ಅವೆಡ್ ಒಕ್ಕೈತೆ ಗ್ಯಾಸನ್ನು ಬಂದ್ ಮಲ್ಪುಗ. ಇತ್ತೆ ಉಂದೆನ್ ನಮ್ಮ ಚಪ್ಪೆ ಆವೆರೆ ಬುಡ್ಕ. ಇತ್ತೆ ಉಂದು ತುಲೆ ಚಪ್ಪೆ ಹಾಕಿನ ನೆಕ್ಕ ತಾರಯಿ ಅರ್ಧ ಗಡಿದಾತು ತಾರಯಿ ಕಪ್ಪುಡಾಂಡ ಅರ್ಧ ಕಪ್ಪುದಾತು. ಅವೆಡ್ ಬೊಕ್ಕ ಅರ್ಧ ನೀರುಳ್ಳಿ ಮುರ್ದು ಪಾಡಿಯೆ, ಒಂಜಿ 2 ತುಂಡು ಶುಂಠಿನ ಸಣ್ಣ ಮುರ್ದು ಪಾಡಿಯೆ, ಒಂಜಿ ಎಲೆನ್ಮರಿ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಎಲ್ಯ ಲಿಂಬೆದಾತು ಮಲ್ಲ ಪುಳಿ, ಒಂಜಿ ಮಲ್ಲ ಟೊಮೆಟೊನ್ಲ ಮುರ್ದು ಪಾಡಿಯೆ. ಉಂದೆನ್ ಮಾತ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದು ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆವುಡು. ಟೊಮೆಟೊನ್ ಮಾತ್ರ ಸ್ಕಿಪ್ ಮಲ್ಪೊಡ್ಚಿ, ಎಡ್ಡೆ ಒಂಜಿ ಟೇಸ್ಟ್ ಕೊರ್ಪುಂಡು ಈ ಗ್ರೇವಿಗ್. ಇತ್ತೆ ಉಂದೆನ್ ಮಾತ ನಮ ಪಾಡ್ದು ನೀರು ಪಾಡ್ದು ಸಣ್ಣ ಕಡೆವುಡು ಉಂದೆನ್. ಇತ್ತದಲ್ಲೇ ಒಂದು ಅರೆಪುನು ಕಡಿದು ರೆಡಿ ಮಲ್ತೊಂಡೆ. ಉಂದೆನ್ ಇತ್ತೆ ಯಾನೊಂಜಿ ಬಿಸಲೆಗ್ ಪಾಡೊಂದುಲ್ಲೆ. ಮೀನ್ದ ಕಜಿಪು ಪಂಡ ಅವು ಬಿಸಲೆಡ್ ಮಲ್ತೊಂಡನೆ ರುಚಿ ಜಾಸ್ತಿ. ಒಂಜಿ 2 ಲೋಟದಾತು ಮಿಕ್ಸಿ ಜಾರ್ಗ್ ನೀರು ಪಾಡ್ದು ತೊರಲ್ತದು ಕೂಟಿಯೆ. ಅಳ್ಪಕ್ಕೆ ಒಂಜಿ 2 ಕಾಯಿ ಮುಂಚಿ, ಒಂಜಿ ತುಂಡು ಶುಂಠಿನ ಸಣ್ಣ ಮುರ್ದು ಪಾಡಿಯೆ. ಅಂಚನೆ ನೀರುಳ್ಳಿನ ಒಂಜಿ ಎಲ್ಯ ನೀರುಳ್ಳಿನ ಸಣ್ಣ ಮುರ್ದು ಪಾಡಿಯೆ. ಉಂದೆನ್ ಮಾತ ನಮ ಬೆರದು ಅರೆಪ್ಪುದ ಹದನು ತೂವೊನ್ಗ ಮಸ್ತ್ ತೆಲುಪು ಮಲ್ಪರೆ ಬಲ್ಲಿ. ಉಂದೆನ್ ಉಂದಿತ್ತೆ ದಪ್ಪ ಉಂಡು ನೆಕ್ಕೊಂತೆ ನೀರು ನ್ಯಾನ ಕೂಟಿ ಒಂಜಿ ಅರ್ಧ ಲೋಟದಾತು. ಅವಿಡ್ ಬೊಕ್ಕ ಬೆರದು ಉಂದೆತೆ ಮಂದ ಗಸಿ ಇತ್ತನನೆ ಶೋಕು. ನೆಕ್ ಚೂರು ಮಂಜಲ್ದ ಪೊಡಿ ಅಂಚನೆ ಉಪ್ಪು ನಿಕ್ಲನ ಅನುಸಾರ ನಿಕುಲು ಪಾಡೊನ್ಲೆ, ಉಪ್ಪು ಖಾರ ನಿಕ್ಲನ ಅನುಸಾರನೇ ನಿಕುಲು ಪಾಡೊನ್ಲೆ. ಇತ್ತೆ ತುಲೆ ಉಂದೆನ್ ಶೋಕು ಬೆರದು ನಮ ಉಂದೆನ್ ಕೊದ್ಯರೆ ಬುಡೊಡು. ತುಲೆ ಈತ ದಪ್ಪ ಉಂಡು ಗಸಿ ತೆಲ್ಪಾಂಡ ಆತೊಂಜಿ ಶೋಕು ಆಪುಜಿ ಈ ಕಜಿಪು. ಉಂದೆನ್ ಯಾನ್ ಕೊದ್ಯರೆ ಬುಡ್ಪೆ. ಅಂಚನೆ ನಿಕ್ಲೆ ಈ ವಿಡಿಯೋ ಇಷ್ಟಾಂಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ. ಮುಲ್ಪ ಮೀನು ಕೊಡ್ಡಾಯಿ ಮೀನನ್ನು ಒಂಜಿ 5 ಕೊಡ್ಡಾಯಿ ಇತ್ತನ ಒಂಜಿ ಶೋಕು ಕ್ಲೀನ್ ಮಲ್ತದ ಮೂರ್ದು ದೀವೊಂದೆ. ಇಂಚಿಡು ಅರೆಪ್ಪುಲ ತುಲೆ ಕೊದ್ಯೊಂದುಂಡು, ಎಡ್ಡೆ ಕಮ್ಮೆನಲ ಬರೊಂದುಂಡು. ಇಂಚ ಶೋಕು ಕೊದಿ ಬನ್ನಗ ನಮ ಮೀನನ್ನು ಮಾತ ಪಾಡೊನ್ಗ. ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿ ಜನ ಸಬ್ಸ್ಕ್ರೈಬ್ ಮಲ್ಪರೆಗ್ಲ ಮರಪೊಡ್ಚಿ. ಇಷ್ಟಾಂಡ ಲೈಕ್ ಮಲ್ಪ್ಲೆ, ನಿಕ್ಲ ಅಭಿಪ್ರಾಯ ನಿಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ಮೀನ್ ಪಾಡ್ದು ನಮ್ಮ ಸುರುವರ ಇಂಚ ಶೋಕು ಬೆರದು ಕೊದ್ಯರೆಗ್ ಬುಡ್ಕ ಗಸಿ ತುಲೆ ಮಂದ ಉಂಡು ಬಂದು ಮುಚ್ಚಳ ಮುಚ್ಚಿದು ದೀಕ ತುಲೆ. ಇತ್ತೆ ಶೋಕು ಕೊದಿ ಬರೋನುಂಡು. ನಮ್ಮ ಮಧ್ಯ ಮಧ್ಯಡು ಇಂಚ ಬಿಸಲಿನ ತಿರ್ಗದು ನಮ್ಮ ಚೂರು ಕೊದ್ಯರೆ ಬುಡುಡು. ಇತ್ತೆ ಒಂದು ಆಂಡ್ ಮೀನ್ಲ ಬೇಯ್ತಂಡು, ಗಸಿಲ ಮಂದ ಅದು ಭಾರಿ ಶೋಕು ಬೈದಂಡು. ತುಲೆ ಏತ ಶೋಕಾದು ಬೈದಂಡು ಎಡ್ಡೆ ಕಮ್ಮೆನೆಲ್ಲ ಬರೋನುಂಡು. ಮೀನುಗಳ ಶೋಕು ಗಸಿ ಪತ್ತೊಂದುಂಡು. ಈ ವಿಡಿಯೋನು ಅಂಚನೆ ತೂದು ಪೋಡ್ಚಿ ದಯದೀದು ಒಂಜಿ ಜನ ಕಾಣ್ಲ ಶೇರ್ ಮಲ್ತು ಸಪೋರ್ಟ್ ಮಲ್ಪ್ಲೆ. ಕಡೆ ಮುಟ್ಟ ತೂಯಿನೈಕ್ ಧನ್ಯವಾದ.